ಎರಡಕ್ಷರ ಇಡೀ ಭಜನೆಲಾತ್ ಎರಡಕ್ಷರ ರಾ ಮ ಆ ರಟ್ ಅಕ್ಷರ ಯಾರು ನಿನ್ನ ಜನ್ಮ ಉದ್ಧಾರ ಆಗುಡುಂದಾಂಡ ಲಡೈ ಮಲ್ತಂಡ ಧರ್ಮ ಒರಿ ಪೂಜಿ ಬಂಧುಲೆ ನಮ ಧರ್ಮೋ ರಕ್ಷತಿ ರಕ್ಷಿತ ಧರ್ಮನ ನಮ್ಮ ಪಾಲನೆ ಮಲ್ತಾಂದಾಂಡ ನಮ್ಮ ಧರ್ಮ ಒರಿಪುನ ಶಾಸ್ತ್ರ ಎಂಚ ತಿರಿಪಾಂಡ ಅವೇ ಪ್ರಕಾರ ಮಲ್ಪೊಡು ಶಾಸ್ತ್ರ ವಿರುದ್ಧವಾಯಿನಂಚಿನ ಸಂಗತಿನ ಆ ಕರ್ಮನ ಮಲ್ಪಿಯರ ಬಲ್ಲಿ ವಾರ್ಷಿಕವಾದ ಕೊರ್ಪುನಂಚಿನ ಆರಾಧನೆಗೆ ನೈಮಿತ್ತಿಕ ಕರ್ಮ ಅಂದು ಪುದರ್ ಹಿಸೇಡದು ಪಣ್ಪುನವು ಜ್ಯೋತಿಷ್ಯ ಶ್ಲೋಕದ ಅರ್ಥನ ಪಣೋಡು ಅವುಮಾಂತ್ರ ಜ್ಯೋತಿಷ್ಯ ಅನೇಕ ಜನ್ಮ ಸಂಪ್ರಾಪ್ತ ಕರ್ಮಬಂಧ ವಿದಾಹಿನೇ ಆತ್ಮಜ್ಞಾನ ಪ್ರದಾನೇನ ತಸ್ಮೈ ಶ್ರೀ ಗುರವೇ ನಮಃ. ಮಾಂತ ಬಂಧುನಕ್ಲೆಗ್ಲ ಉಡಲದಿಂಜನ ಸೊಲ್ಮೆನ ಸಂದಾವೊಂದು ರಾಜ್ ಪ್ರೊಡಕ್ಷನ್ಸ್ ಯೂಟ್ಯೂಬರ್ ಒಂಜಿ ರಿಕ್ವೆಸ್ಟ್ ಮಂತುದೇರು ವೈದಿಕ ಆಚರಣೆನ ದುಂಬುದಿ ಒಂಜಾತ ಮಾಹಿತಿನ ಜನಕ್ಲೆ ಕೊರಡು ಪಂಡದು ಐಕೋಸ್ಕರ ತುಳುವ ಮಣ್ಣದ ಕಾಪುನ ಶಕ್ತಿ ಐನ ಕುರಿತ ಒಂಜಾತ ವಿವರಣೆನ ಕೊರೊಂದುಲ್ಲೇರು ಐನ ಒಟ್ಟುಗು ಸನಾತನ ಧರ್ಮದ ಆಧಾರಭೂತವಾದ ಪುನಂಚಿನ ವೈದಿಕ ಆರಾಧನೆದ ಬಗೆಲ್ಲ ಒಂಜಾತ ಕಾರ್ಯಕ್ರಮ ಮಲ್ಪೊಡು ಒಂಜಿ ಉದಾತ್ತ ಶ್ರೇಷ್ಠ ಭಾವನೆಡು ಅಕ್ಲುಲ್ಲೇರು. ಪ್ರೀತಿದ ಬಂಧುಲೆ, ನಮ್ಮ ಪೂರ ಮನುಷ್ಯ ಜನ್ಮನ ಪಡೆವೊಂದು ಬತ್ತದ ವೇದ ಉಪನಿಷತ್ತು ಪಣ್ಪುನ ಗ್ರಂಥುಲುದಾದ ಉಂಡ ಉಂದುವೆ ವೈದಿಕ ವಿಧಿ ವಿಧಾನುಲೆಗೆ ಪೂರ ಆಧಾರ. ನಮ್ಮ ಎಂಕ್ಲು ಪುರೋಹಿತರ್ನಕ್ಲು ಮಲ್ಪುನಂಚಿನ ಯಜ್ಞ ಯಾಗುಲು ಸತ್ಯನಾರಾಯಣ ಪೂಜೆ ಶತರುದ್ರಾಭಿಷೇಕ ಶಿವಪೂಜೆ ಇಂಚೆ ದಾದಬೋಡಂಡಲ ಉಪ್ಪು ಐಕ ಪೂರ ಆಧಾರವು ಪಂಡ ವೇದ ಪಣ್ಪುನವು ಆಧಾರ. ಒಂಜಿ ನುಡಿಕಟ್ಟು ಒಂಜಿ ಸಂಧಿ ಒಂಜಿ ಪಾಡದನ ಎಂಚ ದೈವಾರಾಧನೆಗೆ ಆಧಾರನ ಅವೇ ರೀತಿಡು ಒಂಜಿ ಆಧಾರ ಅಂದು ಉಪ್ಪುಂಡು. ನಮ್ಮ ಮನಸ್ಸಿಗೆ ಎಂಚ ಬರ್ಪುಂಡು ಒಂಜಿ ಪೂಜೆನ ಒಂಜಿ ಹೋಮನ ಒಂಜಿ ಯಜ್ಞನ ಮನಸ್ಸಿಗೆ ಎಂಚ ಇಷ್ಟ ಆಪುಂಡು ಆ ಪ್ರಕಾರ ಮಲ್ತಂಡ ಅವು ಶಾಸ್ತ್ರ ವಿರುದ್ಧ ಆಪುಂಡು. ಶಾಸ್ತ್ರಡ್ ಪ್ರಾಚೀನ ಋಷಿ ಮುನಿಕ್ಲು ಸಾರ ಸಾರ ವರ್ಷೋಡು ದುಂಬು ತಪಸ್ಸನ ಮಲ್ತದ ದಾದ ಅನುಭವನ ಪಡೆಯುಂಡೇರ ಐನ ಆಧಾರಡ್ ಗುರು ಶಿಷ್ಯ ಪರಂಪರೆದ ಮೂಲಕ ತೆರಿಪಾ ಒಂದು ಬತ್ತದೇರು ಐನು ಒರಿಪಾ ಒಂದು ಬತ್ತದೇರು ಐನು ಎಂಕ್ಲು ಕಲ್ತದ ಐನ ಪಾಲನೆ ಮಲ್ಪುಡಾಪುಂಡು. ಇಂಚಿತ್ತನ ಯಾನ ದಾದ ಪಂಡೆನ ವೇದಾಧಾರ ಪಂಡದು ಆ ವೇದ ಆ ಉಪನಿಷತ್ತು ಪೂರ ದಾದ ಪಣ್ಪುಂಡು ಪಂಡ ನಮ್ಮ ಮನುಷ್ಯ ಜನ್ಮನ ಪಡೆಯಬುಕ್ಕ ಒಂಜಿ ಸಾರ್ಥಕತೆನ ಗುರಿಯಾತು ದೆತ್ತು ನೋಡು. ದಾದ ಸಾರ್ಥಕತೆ ಮನುಷ್ಯ ಜನ್ಮಗ ಮೋಕ್ಷ ಪ್ರಾಪ್ತಿಯೇ ಧನ್ಯತೆದ ಸಾಧಿ ಪಂಡದು ವೇದದ ಸ್ಪಷ್ಟ ಸಂದೇಶ. ದಾಸವರೇಣ್ಯರ್ನಕ್ಲು ಭಜನೆದ ಮೂಲಕ ಪಣತೇರತ್ತ ನರಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನಬಾರದೆ ಪಂಡೇರತ್ತ ಐಕ್ ಆ ನಂಬಿಕೆಗೂ ವೇದ ಮೂಲ ನಂಬಿಕೆ ಪಂಡದು ನಮ್ಮ ಪಣ್ಪ ನಮ್ಮ ನಂಬುವ ಈ ಮನುಷ್ಯ ಜನ್ಮ ಬತ್ತಿ ಬುಕ್ಕ ನಮ್ಮ ಧನ ಸಂಪಾದನೆ ಮಲ್ಪುನಿಯತ್ ನಮ್ಮ ಈ ದೈಹಿಕ ಸುಖನ ನಡೊಂದು ಪೋಪುನಿಯತ್ ಐನ ನಡೋಳಿ ಆಂಡ ಐನ ಒಟ್ಟುಗು ಈ ಜನ್ಮ ಸಾರ್ಥಕತೆಯನ್ನು ಪಡೆಯುವುದಾಂಡ ಭಗವಂತನ ಸಾಕ್ಷಾತ್ಕಾರ ಆವೋಡು ಭಗವಂತನ ಶಕ್ತಿನ ತೆರಿವನೋಡು ಆ ಮೂಲಕ ಮೋಕ್ಷ ಪ್ರಾಪ್ತಿಯಾವೋಡು ಪಂಡದು ವೇದೊಲು ಕೊರ್ಪುನಂಚಿನ ಸ್ಪಷ್ಟ ಮಾರ್ಗದರ್ಶನ ಒಂದು ಆವೋಡು ಉಂದಾಂಡ. だいた ಮಲ್ಪೊಡು パンダ ತುಂಡ   ಪಂಡದ ತುಂಡ
ಆ ಸಂಗತಿಗೆ ನಮ್ಮ ವೈದಿಕ ಯಜ್ಞಯಾಗಾದಿಲು ಪಂಪ. ಈ ವೇದದ ಪ್ರಕಾರ ಯಜ್ಞಯಾಗಾದಿಲನ ಮೂಲಕನೇ ನಮ್ಮ ಆ ದೇವರಿನ ಆರಾಧನೆ ಮಲ್ಪಡುವುದಿಜ್ಜಿ ನಮ್ಮ ಜನ್ಮ ಸಾರ್ಥಕತೆ ಪಡೆವಡು ಪಂಡ ಭಕ್ತಿ ಮಾರ್ಗ ಅಂದೊಂಜಿ ಮಾರ್ಗ ಉಂಡು, ಒಂಜಿ ಸಾದಿ ಉಂಡು. ಕರ್ಮ ಮಾರ್ಗ ಅಂದೊಂಜಿ ಸಾದಿ ಉಂಡು. ಜ್ಞಾನ ಮಾರ್ಗ ಅಂದೊಂಜಿ ಸಾದಿ ಉಂಡು. ರಾಜಯೋಗ ಪಂಪುನಂಚಿನ ಒಂಜಿ ಸಾದಿ ಉಂಡು. ಸ್ವಾಮಿ ವಿವೇಕಾನಂದರು ಅಮೆರಿಕಾ ಇತ್ಯಾದಿ ದೇಶ ವಿದೇಶಗಳು ಪೂರ ಪೋದು ಈ 4 ವಿಧತ್ತ ಮಾರ್ಗನ ತೆರಿಪಾದು ಕೊರಿಯರು. ನಮ್ಮ ಧರ್ಮದ ಭಗವದ್ಗೀತೆಡಲ ಕೃಷ್ಣದೇವರು ಪಂಡೇರು 4 ವಿಧದ ಮೂಲಕ 4 ಸಾದಿದ ಮೂಲಕ ಈ ಮನುಷ್ಯ ಜನ್ಮದ ಗುರಿನ ನಮ್ಮ ಪಡೆಯೋಣಿಯರ ಸಾಧ್ಯ. ಈ 4 ಮಾರ್ಗಡ್ ಒಂಜಿ ಮಾರ್ಗ ಅವು ಕರ್ಮ ಮಾರ್ಗ. ಈ ಕರ್ಮ ಮಾರ್ಗದ ವಿಷಯನೇ ಯಾನ ಪಾತೆರೊಡಾಯಿನ ಸಂಗತಿ ಎಂಕ ಕೊರ್ನ ಸಬ್ಜೆಕ್ಟ್ ಮುಕ್ಲು ಈ ಯೂಟ್ಯೂಬ್ ಚಾನೆಲ್ದ ಮೂಲಕ ಕರ್ಮ ಮಾರ್ಗ ಆ ಕರ್ಮ ಮಾರ್ಗದಾದ ಪಂಡ್ಪುಂಡು ಪನೊಂದುಂಡು ಪಂಡದು ಒಂಜಾತ ಮಾಹಿತಿ ಕೊರಡು ಪಂಡದು ಎನ್ನಡ ರಿಕ್ವೆಸ್ಟ್ ಮಲ್ತೇರು. ಪ್ರೀತಿದ ಬಂಧುಲೆ, ಕರ್ಮ ದಾಯಿಗ ಮಲ್ಪೊಡು ಪಂಡ ಇತ್ತೆಯನ ಆ 4 ಸಾದಿದಾದ ಪಂಡೆ ಆ 4 ಸಾದಿದ ವಿವರಣೆನ ಸಂಕ್ಷಿಪ್ತವಾದ ಕೊರದು ಏನ ಕರ್ಮಗ ವರ್ಪೆ. ಒಂಜಾತ ಜನಕ್ಲೆಗ್ ಧ್ಯಾನ ಮಲ್ಪೊಡು ಮೆಡಿಟೇಷನ್ ಮಲ್ಪೊಡು ಪಂಡದು ಪುಂಡು. ಅಕ್ಲೆಗ್ ಧ್ಯಾನಡ್ ತಿಕ್ಕುನಂಚಿನ ಸುಖ ಬೇತೆ ರೀತಿದ ಆರಾಧನೆಡ್ ತಿಕ್ಕುಜ್ಜಿ. ಅಕ್ಲೆಗ್ ಧ್ಯಾನ ಮಲ್ಪೊಲಿ ಅವೇ ರೀತಿಡ್ ಒಂಜಾತ ಜನಕ್ಲೆಗ್ ಎನ್ನ ಒರಿ ಫ್ರೆಂಡ್ ಪಂಡೇರು ಕೃಷ್ಣಣ್ಣ ಈರು ಎನನ ಭಜನೆ ಉಂಡು ಪಂಡದ ಲೆಪ್ಯರ ಬಲ್ಲಿ. ಭಜನೆ ಉಂಡು, ಜಪ ಮಲ್ಪೊಡು, ಧ್ಯಾನ ಮಲ್ಪೊಡು, ರಾಮತಾರಕ ಇತ್ಯಾದಿ ನಾಮಸ್ಮರಣೆ ಉಂಡು. ಬತ್ತದ 2 ಗಂಟೆ ಧ್ಯಾನ ಮಂದಿರಡ ಭಜನಾ ಮಂದಿರಡ ದೇವಸ್ಥಾನಡ ಕುಲ್ಲೊಡು ಪಂಡದು ಎನಡ ಪಣಿಯರ ಬಲ್ಲಿ. ಐನ ಬದಲಾದ ದೇವಸ್ಥಾನದ ಕಲ್ಲು ತುಂಬಿಯರ ಉಂಡು, ಚಪ್ಪರ ಪಡಿಯರ ಉಂಡು, ಅಂಬಿ ಅಡಿಪಿಯರ ಉಂಡು ಪಂಡದು ಲೆಪ್ಪುಲೆ ಕೃಷ್ಣಣ್ಣ ಯಾನ ಬರ್ಪೆ. ಎಂಕ್ ಮೆಡಿಟೇಷನ್ ಕುಲ್ಲಿಯರ ಆಪುಜಿ ಎಂಕ್ ಮನಸ್ಸಡ್ ಏಕಾಗ್ರತೆ ತಿಕ್ಕುಜಿ ಕೃಷ್ಣಣ್ಣ ಆಂಡ ಯಾನ ಆತೇ ಶ್ರದ್ಧೆಡ್ ಆ ದೇವಸ್ಥಾನದ ಚಪ್ಪರ ಪಡಪೆ ಪಂಡೇರು. ನಮ್ಮ ಧರ್ಮಡ್ ಅವೈಕ್ ಅವಕಾಶ ಉಂಡು. ಅಕ್ಲಕ್ಲೇನ ಸ್ವಭಾವಗ ಅನುಗುಣವಾದ ಆ ಮಾರ್ಗನ ಪತ್ತೊಂದು ಪೋಯರ ಅವಕಾಶ ಉಂಡು. ಏರು ಪೂಜಾ ಪರಂಪರೆಡ್ ಜಪ ತಪ ಭಜನೆಡ್ ಆಸಕ್ತಿ ಉಂಡ ಅಕ್ಲ ಐನ ಮಲ್ಪೊಲಿ. ಒಂಜಾತ ಜನಕ್ಲೆಗೆ ಯಜ್ಞಯಾಗಾದಿ ಅಗ್ನಿ ಮೂಲಕ ಉಪಾಸನೆಯನ್ನು ಮಲ್ಪೊಡು ಒಂದು ಆಸೆ ಉಂಡು, ಆಸಕ್ತಿ ಬರ್ಪುಂಡು ಅಕ್ಲೆಗೆ ಐನ ಮಲ್ಪೊಲಿ. ಇಂಚ ಬೇತೆ ಬೇತೆ DVG ಮಂಕುತಿಮ್ಮನ ಕಗ್ಗದ ಮೂಲಕ ಪಂಡೇರು. 100 ಮತವಿಹುದು ಲೋಕದುಗ್ರಾಣದಲ್ಲಿ ಆರಿಸಿಕೊ ನಿನ್ನ ರುಚಿ ಗೊಪ್ಪುವುದನದರೊಳ್. 100 ಮತವಿಹುದು ಲೋಕದುಗ್ರಾಣದಲ್ಲಿ 100 ಮತವಿಹುದು ಲೋಕದುಗ್ರಾಣದಲ್ಲಿ. ಮತ ಪಂಡ ಅಭಿಮತ ಅಂದ ಅರ್ಥ ಮುಲ್ಪ ಅನ್ವಯ. ಅಭಿಮತ ಪಂಡ ಅಭಿಪ್ರಾಯ ಒಂದು ಎನ್ನ ಅಭಿಪ್ರಾಯ ಬುಕ್ಕೊಂಜಿ ಸಂಗತಿ ನಿಕ್ಲಿನ ಅಭಿಪ್ರಾಯ. ಬೇತೆ ಬೇತೆ ಜನಕ್ಲೆಗ್ ಬೇತೆ ಬೇತೆ ರೀತಿದ ಅಭಿಪ್ರಾಯ ಉಂಡು ಐನ ಮತ ಅಂದು ಪಂಡೇರು. ಯಾನ್ ಇಂಚನೇ ಪೋಪುನೆ ಯಾನ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರಿಗೂ ಸೇವೆ ಕೊರಪೆ ಎಂಕು ಶಿವರಾತ್ರಿ ದಿನತ್ತಾನಿ 100 ಎಣ್ಮ ಸುತ್ತು ಪ್ರದಕ್ಷಿಣೆ ಬರ್ಪುನ್ನೇ ಎಂಕು ಸುಖ ಕೊರಪುಂಡು ಎಂಕು ಶಾಂತಿ ನೆಮ್ಮದಿ ತಿಕ್ಕೊಂಡು ಇಟ್ಟು ಯಾನ ಬೇತೆದಾಲ ಪೂಜೆಲ ಮಲ್ಪುಜ್ಜಿ ನಿಕ್ಲಿನ ಇಷ್ಟ ನಿಕ್ಲಿನ ಸಂತೋಷ ಇಜ್ಜಿ ಎಂಕ್ ಮಂತ್ರಪೂರ್ವಕವಾದೇ ದೇವರಿನ ಆರಾಧನೆ ಮಲ್ಪೊಡು. ಪುರೋಹಿತರನ ಮೂಲಕನೇ ದೇವರಿನ ಆರಾಧನೆ ಮಲ್ಪೊಡು. ಐಟೆಂಕ್ ನಂಬಿಕೆ ಜಾಸ್ತಿ, ಶ್ರದ್ಧೆ ಜಾಸ್ತಿ. ಐಡ್ದ ಅವರ ಎಂಕ್ ಎಡ್ಡೆ ಆತಂಡು ನಿಕ್ಲಿನ ಇಷ್ಟ ನಿಕ್ಲಿನ ಸ್ವಾತಂತ್ರ್ಯ ಅತ್ತು ಪೂಜೆ ಮಲ್ಪೊಡು ಉಂದಾಂಡ ಆರಾಧನೆ ಮಲ್ಪೊಡು ಉಂದಾಂಡ ಪುರೋಹಿತರು ಬೊಡು ಉಂದೇ ಇಜ್ಜಿ ದಕ್ಷಿಣೆ ಕೊರದು
ದಾನ ಧರ್ಮ ದಕ್ಷಿಣೆ ಕೊರದು ಖರ್ಚು ಮಂತದೆ ಪೂಜೆ ಮಲ್ಪಡು ಒಂದಿಜ್ಜಿ ನಿಕ್ಲೆಗ್ ನಿಕ್ಲೆನ ರೀತಿಡ್ ಎಂಚ ನಿಕ್ಲೆನ ಹಿರಿಯಾಕ್ಲು ಪಂಡೇರ ಆ ಪ್ರಕಾರ ದೇವರಿನ ಆರಾಧನೆ ಮಲ್ಪಿಯರ ನಮ್ಮ ಧರ್ಮ ಸನಾತನ ಧರ್ಮ ಸ್ವಾತಂತ್ರ್ಯನ್ನು ಕೊರ್ಪುಂಡು ಐನೇ ಡಿವಿಜಿ ಪಂಪೇರು ನೂರಾರು ಮತವಿಹುದು ಲೋಕದುಗ್ರಾಣದಲ್ಲಿ ಒಂಜೇ ಮತ ಅತ್ತು ಒಂಜೇ ಅಭಿಪ್ರಾಯ ಅತ್ತು ನೂದು ಅಭಿಪ್ರಾಯ ಸಾರ ಅಭಿಪ್ರಾಯ ಉಂಡು ದೇವರೇನು ಆರಾಧನೆ ಇಂಚನೆ ಮಲ್ಪುಗ ಪಂಡದು ವಾ ಮತ ಅವಡು ಶ್ರೀರಾಮಕೃಷ್ಣ ಪರಮಹಂಸರು ಪಂಡೇರು ಜಿತ್ತೋ ಮತ್ ತತ್ತೋ ಪತ್ ನಮ ನಮ ಲಡೈ ಮಲ್ಪಿಯರ ಇಜ್ಜಿ ಎನ್ನವು ದ್ವೈತ ಮತ ಆಯನವು ಅದ್ವೈತ ಮತ ಕುಡಂಜಿ ವ್ಯಕ್ತಿ ನಾವು ಬುಕ್ ಬೇತೆ ಒಂಜಿ ಮತ ನಮ ನಮ ಲಡೈ ಮಲ್ಪಿಯರ ಇಜ್ಜಿ ಶಂಕರಾಚಾರ್ಯ ಆದಿಶಂಕರಾಚಾರ್ಯರು ಪುಟುತು ಬರ್ಪುನ ಪೊರ್ತುಡು ಲಡೈ ಆ ಒಂದಿತ್ತಂಡೆಗೆ ನಮ್ಮ ಸನಾತನ ಧರ್ಮದ ವಿದ್ವಾಂಸರ್ನಕ್ಲಿನ ನಡುಟ್ಟು ಲಡೈ ಆ ಒಂದಿತ್ತಂಡೆಗೆ ದೈಗ ಪಂಡ ಒಂಜಾತ್ ಜನಕ್ಲು ಸೂರ್ಯ ದೇವರೇನು ಆರಾಧನೆ ಮಲ್ತೊಂದಿತ್ತೇರು ಅಕ್ಲೇನು ಸೌರೇರು ಅಂದು ಪಂಪೇರು ಗಣಪತಿ ದೇವರೇನು ಆರಾಧನೆ ಮನ್ಪುನಕ್ಲು ಗಾಣಪತ್ಯ ಸಂಪ್ರದಾಯದಕ್ಲು ಅಂಚನೆ ದುರ್ಗೆನ ಆರಾಧನೆ ಕಟೀಲ್ ದಪ್ಪೆ ದುರ್ಗಾ ಪರಮೇಶ್ವರಿ ಅಪ್ಪೆ ದಾದ ಉಳ್ಳೇರು ಆರೇನು ಏರು ಆರಾಧನೆ ಮಲ್ಪೇರ ಅಕ್ಲೇನು ಶಾಕ್ತೇರು ಅಂದು ಪಣೊಂದಿತ್ತೇರು ಶಾಕ್ತ ಸಂಪ್ರದಾಯ ಅಕ್ಲೆ ನಾವು ಅವೇ ರೀತಿ ವಿಷ್ಣು ದೇವರಿನ ಆರಾಧನೆ ಮಲ್ಪುನಕ್ಲು ವೈಷ್ಣವ ಸಂಪ್ರದಾಯದಕ್ಲು ಅವೇ ರೀತಿ ಶಿವದೇವರಿನ ಆರಾಧನೆ ಮನ್ಪುನಕ್ಲು ಶೈವ ಸಂಪ್ರದಾಯದಕ್ಲು ಒಂದು ಸಂಪ್ರದಾಯ ಒವ್ವೇ ಉಪ್ಪು ನಮ್ಮ ನಡುಟ್ಟು ಲಡೈ ಬರಿಯರ ಬಲ್ಲಿ ಪಂಡದು ಆದಿಶಂಕರಾಚಾರ್ಯರು ಈ ಐನು ದೇವರೆಲ್ಲ ಒಂಜೇ ಪಂಡದು ಒಂಜಿ ಪಂಚಾಯತನ ಪೂಜಾ ಪದ್ಧತಿನ ಜಾರಿ ಮಲ್ತೇರು ನಮ್ಮ ಸಂಸ್ಕೃತಿಡ್ ಪಂಚಾಯತನ ಪೂಜೆ ಮಲ್ಪ ಒಂಜಿ ಶಿವ ಪೂಜೆ ಪಂಡ ಸೂರ್ಯ ದೇವರಿನ ಪೂಜೆಲ ಆಪುಂಡು ಗಣಪತಿ ದೇವರಿನ ಪೂಜೆಲ ಆಪುಂಡ ಇಟ್ಟು ಶಿವ ಪೂಜೆ ಪಂಡ್ಪುನವು ಶಿವ ಪೂಜೆ ಪಂಡದು ಆಂಡ ಅಲ್ಪ ದುರ್ಗಾ ಪೂಜೆಲ ಆಪುಂಡು ವಿಷ್ಣು ಪೂಜೆಲ ಆಪುಂಡು ಐನ ಒಟ್ಟುಗು ಶಿವ ಪೂಜೆಲ ಆಪುಂಡು ಇಂಚನೆ ಬೇತೆ ಬೇತೆ ಅಭಿಪ್ರಾಯದಾದ ಉಂಡು ಈ ಅಭಿಪ್ರಾಯದಾದ ಬೋಡಾಂಡಲ ಉಪ್ಪಡ ಬಂಧುಲೆ ರಾಮಕೃಷ್ಣ ಪರಮಹಂಸರು ಪಂಡೇರು ಜಿತೋ ಮತ್ ಏತ್ ಮತ ಉಂಡ ಏತ್ ಅಭಿಪ್ರಾಯ ಉಂಡ ತತ್ತೋ ಪಥ್ ಪಂಡ ಆತ್ ಪಥ್ ಪಥ ಉಂಡು ಪಥ ಪಂಡ ಸಾದಿ ಆ ಭಗವಂತನ ಪಡೆಯರಗು ಆತ್ ಸಾದಿಲ ಓಪನ್ ಆತುಂಡು ಪಂಡದು ನಮ್ಮ ಹಿರಿಯಾಕ್ಲು ಪಂಡೇರು ವಾ ಸಾದಿಲ ಅವು ಆ ರೀತಿ ಪಣೊಂದು ಯಾನ ಪೋಂದುಲ್ಲೆ ಇತ್ತೆ ಭಕ್ತಿ ಮಾರ್ಗ ಅವೊಂಜಿ ರೀತಿ ಇತ್ತೆ ಶಬರಿ ರಾಮದೇವರಿಗೆ ಒಂಜಿ ದದ ಒಂಜಿ ಪರಂದನು ಕೊರಡು ಪಣ್ಣಗ ಆ ಪರಂದು ಎತ್ ಟೇಸ್ಟ್ ಉಂಡು ಪಂಡದು ಶುರುಕ್ಕೆ ರುಚಿ ತೂದು ಕೊರಿಯಾಳು ಟೇಸ್ಟ್ ತೂತು ಕೊರಿಯಾಳು ಎನ್ನ ರಾಮದೇವರಿಗೆ ಕೊರ್ಪು ನಂಚಿನ ಈ ಒಂಜಿ ಪರಂದದಾದ ಉಂಡು ಒಂದು ಟೇಸ್ಟ್ ಉಪ್ಪೊಡು ಟೇಸ್ಟ್ ಇತ್ತಿನ ಇನ್ನು ಮಾತ್ರ ಏನು ಕೊರಡು ಪಂಡದು ಆಂಡ ಬುಕ್ಕೊಂಜಿ ಸಂಪ್ರದಾಯದ ಪ್ರಕಾರ ಅವು ಅಶುದ್ಧ ಅಂಡ್ ನಮ ಸ್ನಾನಾದಿ ಶುಚಿರ್ಭೂತ ಆತದೆ ಆಯಿ ಬುಕ್ಕನೆ ನಮ ಸೂತಕ ಪಾತಕ ಪೂರ ತೂವೊಂದೆ ಮಡಿಟ್ಟೆ ನಮ ನೈವೇದ್ಯನ ತಯಾರ ಮಲ್ಪುವ ಆತು ಶುದ್ಧ ಬೋಡು ದೇವರಿಗೆ ಕೊರ್ಪು ನಂಚಿನ ನೈವೇದ್ಯದಾದ ಉಂಡ ಆ ನೈವೇದ್ಯ ಪಂಪನವು ಶುದ್ಧಡ್ ತಯಾರ ಮಲ್ಪಡು ಪಂಡದು ಒಂಜಾತ ಜನಕ್ಲಿನ ಅಭಿಪ್ರಾಯ ಉಂಡು ಆಂಡ ಶಬರಿ ಕೊರ್ನ ಪರಂದ್ ತುಚುತು ತೂದು ಟೇಸ್ಟ್ ತೂದು ರಾಮದೇವರಿಗೆ ಕೊರಂಡಲ ರಾಮದೇವರಿಗೆ ಅವು ಅಶುದ್ಧ ಅಂದ ಐಜಿ ದಯಗ್ ಬೇಡರ ಕಣ್ಣಪ್ಪೆ ಪಂಡದು ಒರಿ ಇತ್ತೇರು ನಿಕ್ಲೆಗೆ ಪೂರ ಗೊತ್ತುಂಡು ಆ ಬೇಡರ ಕಣ್ಣಪ್ಪ ಪಂಪುನಾಯಗ್ ಶಿವದೇವರು ಪಂಡ ಅಪಾರ ಅಭಿಮಾನ ಅದಮ್ಯ ಭಕ್ತಿ ವಿಶ್ವಾಸ ಆಂಡ ಆ ಕಣ್ಣಪ್ಪೆ ಪುರೋಹಿತೇರನ ಕುಟುಂಬದ ಎತ್ ಅಯೇ ಶ್ರೀಮಂತ ಫ್ಯಾಮಿಲಿ ಅತ್ ವೇದ ಉಪನಿಷತ್ತು ಶಾಸ್ತ್ರದ ಗಂಧ ಗಾಳಿ ಇಜ್ಜಾಂತಿನ ಪರಮ ಬಡವೆ ಆಯೆ ಕಣ್ಣಪ್ಪೆ ಅಯಗ್ ಶಿವ ದೇವರೆನ ಬಿಂಬ ಶಿವಲಿಂಗದಾದ ಉಂಡು ಆ ಶಿವಲಿಂಗಗ ಅಭಿಷೇಕ ಮಲ್ಪುನಂಚಿನ ನೀರು ಕಲಶಡು ಶುದ್ಧೊಡು ತುಂಬೊಂದು ಬರೋಡು ಪಂಡದು ಗೊತ್ತಿಜ್ಜಾಂಡ್
ಐನ ಬದಲದಾದ ಮಲ್ತೆ ಆಯೇ ಮಡೆ ನೀರಿನ ಬಾಯಿಡ ದಿಂಜ ಒಂದು ಬತ್ತೆ ಐನ ಉಬಿತ್ತೆ ಉಬಿತ್ತದ ಯಾನ ಅಭಿಷೇಕ ಮಲ್ತೆ ದೇವೇರೆಗೆ ಪಂಡದ ಆಯನ ನೆತ್ತೆ ದೇವೇರಿಗ ಶುದ್ಧ ಇಜ್ಜಿ ದಾಯಿಗ ಪಂಡ ಏತೋ ಜನಕ್ಲು ಏತೋ ವರ್ಷೊಡದು ಭಕ್ತಿ ಭಾವಡ ತಪಸ್ಸನ ಮಲ್ತದಡ್ಲ ದೇವರಿನ ಸಾಕ್ಷಾತ್ಕಾರ ಐಜಿ ಆಂಡ ಈ ಕಣ್ಣಪ್ಪೆ ಪಣ್ಪುನ ಪರಮ ಬಡವೆ ಆ ಮಡೆ ನೀರಿನ ಏಪ ಉಬಿತ್ತದ ಯಾನ ಅಭಿಷೇಕ ಮಲ್ತೆ ಎಂದು ನೆನೆತ್ತೇನ ಆ ಕ್ಷಣಟ್ಟು ಶಿವದೇವೇರು ಸಾಕ್ಷಾತ್ ಮಹತೋಭಾರ ಮಹಾಲಿಂಗೇಶ್ವರ ದೇವೇರು ಪ್ರತ್ಯಕ್ಷ ಆಯರು ದಾಯಗ ಅಶುದ್ಧ ಇಜ್ಜಿ ಆಯನ ಮಡೆ ನೀರು ದಾಯಗ ಅಶುದ್ಧ ಇಜ್ಜಿ ಪಂಡ ಅವಂಜಿ ಸಾದಿ ಅವು ಭಕ್ತಿದ ಸಾದಿ ಭಕ್ತಿಡ ಅವು ಪೂರ ಇಜ್ಜಿ ಭಕ್ತಿ ಮಾರ್ಗ ಅಂಡ ಜ್ಞಾನ ಮಾರ್ಗದ ಆರಾಧನೆ ಉಂಡು ವೈದಿಕಡ್ ಆ ಜ್ಞಾನ ಮಾರ್ಗದ ಆರಾಧನೆಡ್ ಪೂರ ತುವಡು ನಮ್ಮ ಜ್ಯೋತಿಷ ತುವಡು ಪ್ರಶ್ನೆನ ದಿವಡು ಗ್ರಹ ಕುಂಡಲಿನ ದೀದು ಇಂಚ ಮಲ್ತುಂಡ ದೇವರಿಗೆ ಇಷ್ಟ ಪುಂಡ ಸಂತೋಷ ಪುಂಡ ತೂವಡು ನೆನ ಪೂರ ತೂದು ಶುದ್ಧಡು ನಮ್ಮ ನೈವೇದ್ಯ ತಯಾರು ಮಲ್ಪಡು ಶುದ್ಧಡು ಪೂಜೆ ಮಲ್ಪಡು ಬೇತೆ ಬೇತೆ ಅಭಿಪ್ರಾಯ ಅವು ಬೇತೆ ಬೇತೆ ಸಾದಿ ಐಟ್ ಗೊಂದಲ ಬರಿಯರಬಲ್ಲಿ ಅಂಚ ಭಕ್ತಿ ಮಾರ್ಗ ಬೇತೆ ಜ್ಞಾನ ಮಾರ್ಗ ಬೇತೆ ರಾಜಮಾರ್ಗ ಬೇತೆ ಇತ್ತೆ ಯಾನ ಎಕಡೆ ಪಂಡಿ ಪ್ರಕಾರ ರಾಜ್ ಪ್ರೊಡಕ್ಷನ್ ತಕ್ಲು ಎನಡ ರಿಕ್ವೆಸ್ಟ್ ಮಲ್ತಿನ ಸಬ್ಜೆಕ್ಟ್ ವೈದಿಕ ಆಚರಣೆ ಪಂಡದ ಬನ್ನಾಗ ಅವು ಕರ್ಮ ಮಾರ್ಗ ಕರ್ಮ ದಾಯಗ ಕರ್ಮ ಮಾರ್ಗ ಮಲ್ತಂಡ ದಾದಾಪುಂಡು ಪಂಡ ಶಂಕರಾಚಾರ್ಯರೆಗ್ಲ ಮಂಡನ ಮಿಶ್ರರೆಗ್ಲ ಒಂಜಿ ಘನ ಘೋರವಾಯಿನಂಚಿನ ವಾಗ್ಯುದ್ಧ ನಡತ್ತಂಡ್ ಯಕ್ಷಗಾನ ಪ್ರಸಂಗಡ ಪೂರ ನಮ್ಮ ತೂಪಾಯಿನ ದಾದ ವಿಷಯ ಪಂಡ ಶಂಕರಾಚಾರ್ಯರ್ನ ಅಭಿಪ್ರಾಯ ಜ್ಞಾನ ಇತ್ತನಾಯಗ ಮಾತ್ರ ಮೋಕ್ಷ ಅಂದ್ ಅಂಡ ಮಂಡನ ಮಿಶ್ರರನ ಅಭಿಪ್ರಾಯ ಮಂಡನ ಮಿಶ್ರ ಪಂಡ ನಮ್ಮ ಶೃಂಗೇರಿಗೆ ಪೋಪತ್ತೆ ಆ ಶೃಂಗೇರಿ ಸಂಸ್ಥಾನದ ಶೃಂಗೇರಿ ಗುರುಪೀಠದ ಶುರುತ್ತ ಗುರುಕುಲು ಸುರೇಶ್ವರಾಚಾರ್ಯರು ಪಂಡದ ಆ ಸುರೇಶ್ವರಾಚಾರ್ಯರ್ನ ಪೂರ್ವಾಶ್ರಮದ ಪುದರ್ ಮಂಡನ ಮಿಶ್ರ ಅಂದ್ ಅಕ್ಲಿಗ ವಾಗ್ಯುದ್ಧ ಕರ್ಮದ ಮೂಲಕನೇ ಮೋಕ್ಷ ಪಂಡದ ಮಂಡನ ಮಿಶ್ರರನ ಅಭಿಪ್ರಾಯ ಶಂಕರಾಚಾರ್ಯರ್ನ ಅಭಿಪ್ರಾಯ ಅತ್ ಜ್ಞಾನದ ಮೂಲಕನೇ ಮೋಕ್ಷ ಪಂಡದ ಈ ವಾಗ್ಯುದ್ಧಡು ಮಂಡನ ಮಿಶ್ರರಿಗೆ ಸೋಲಾಂಡ್ ಶಂಕರಾಚಾರ್ಯರಿಗೆ ಗೆಲುವಾಂಡ್ ಆ ಮೂಲಕ ಶಂಕರಾಚಾರ್ಯರನ ಶಿಷ್ಯತ್ವ ದುಂಬೆ ಪಾತೆರ ಕೊರಿ ಪ್ರಕಾರ ಆರ್ ಪಡೆ ಒಂದು ಶೃಂಗೇರಿ ಸಂಸ್ಥಾನದ ಶುರುತ್ತ ಗುರುಕ್ಲಾಯರ್ ಪಂಡದ ನಮ್ಮ ಇತಿಹಾಸಡ್ ಓದಪ ಇಂಚನೆ ಎನ್ ಪನೊಂದಿತ್ತೆ ನೂರಾರು ಮತವಿಕುದು ಲೋಕದುಗ್ರಾಣದಲ್ಲಿ ಆರಿಸಿಕೊ ನಿನ್ನ ರುಚಿ ಗೊಪ್ಪುವುದನದರೊಳ್ ನಿಕ್ಕುವವು ಟೇಸ್ಟ್ ಕೊರ್ಪುಂಡು ಐನ ಆಯ್ಕೆ ಮಲ್ಪುಲ ಈ ಯಾನ ಪಣ್ಣೈನೇ ಮಲ್ಪಡು ಒಂದಿಜ್ಜಿ ನಮ್ಮ ಸನಾತನ ಧರ್ಮ ಕೊರ್ನಾತ್ ಸ್ವಾತಂತ್ರ್ಯ ಉಂಡತ್ತೆ ಬೇತೆ ವಾ ಜನಾಂಗ ವಾ ಮತಲ ಕೊರಿಯರ ಸಾಧ್ಯ ಇಜ್ಜಿ ಒಂದೇ ನಮ್ಮ ವಿಶಾಲತೆ ನಮ್ಮ ಧರ್ಮಡು ನಮ್ಮ ಸನಾತನ ಸಂಸ್ಕೃತಿಡ್ ಎಕಾಡು ಒರಿ ಡಾಕ್ಟರ್ ಏನಡ ಪತಿರೊಂದು ಪಂಡೇರು ನಮ್ಮ ಧರ್ಮ ತಕ್ಲಿಗೆ ಕೃಷ್ಣಣ್ಣ ಒಂಜಿ ವಾರ ಮಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಪೋಡೆ ಎಂದಿಜ್ಜಿ ಅಂಡ ಕೆಲವು ತಕ್ಲಿಗೆ ಕೆಲವು ಮತಟ್ಟು ಅಕ್ಲಿನ ಆರಾಧನಾ ಕೇಂದ್ರಗ ಅಕ್ಲು ಪೊಯ್ಜಿರಂದ ಪೆನಾಲ್ಟಿ ಪಡ್ಪೇರಿಗೆ ನಮ್ಮ ಸಂಸ್ಕೃತಿ ಸನಾತನ ಸಂಸ್ಕೃತಿ ಒಂದು ದಾಲ ಇಜ್ಜಿ ಈ ದೇವೇರಿ ನಂಬುಲ ಬುಡ್ಲ ಮರಯ ಈ ವಾರಗೊರ ಪೋಲ ಪೊಪನ ಬೋಡ್ಚಿ ವಿಷಯ ಸ್ವಾತಂತ್ರ್ಯ ನಿಕ್ಕು ಸ್ವಾತಂತ್ರ್ಯ ಆಂಡ ಈ ದೇವರಿನ ಆರಾಧನೆ ಮಲ್ಪ ಅನ್ಪಂಡ ಐಟ್ಲ ನಿಕ್ಕು ಸ್ವಾತಂತ್ರ್ಯ ಆರಿಸಿಕೊ ನಿನ್ನ ರುಚಿ ಗೊಪ್ಪುವುದನದರೊಳ್ ನೂರಾರು ಮತವಿಕುದು ಲೋಕದುಗ್ರಾಣದಲ್ಲಿ ಆರಿಸಿಕೊ ನಿನ್ನ ರುಚಿ ಗೊಪ್ಪುವುದನದರೊಳ್ ಸಾರದಡುಗೆಯ ನೊಳ ವಿಚಾರ ದೊಲೆಯಲಿ ಮಾಡು ಸಾರದಡುಗೆಯ ನೊಳ ವಿಚಾರ ದೊಲೆಯಲಿ ಮಾಡು ಬೇರೆ ಮತ ಮಂಕುತಿಮ್ಮ ಬೇರೆ ಮತ ಮಂಕುತಿಮ್ಮ ನಿನ್ನ ಬುದ್ಧಿಗೆ ಸರಿಯಾದ ಒಂಜೊಂಜಿ ಮತ
ನಿನ್ನ ಸ್ವಭಾವಗ ಅನುಗುಣವಾದ ಈ ವೈದಿಕ ಮಾರ್ಗನ ಆಯ್ಕೆ ಮಲ್ತೊನೊಳಿ. ಈ ಸ್ವಾತಂತ್ರ್ಯನ ಸನಾತನ ಆರ್ಯ ಧರ್ಮ ನಮಕ್ ಪೂರೆರೆಗ್ಲ ಕೊರ್ತುಂಡು ಬಂಧುಲೆ. ನೆಟ್ ಕರ್ಮ ಮಾರ್ಗದ ಸಂಗತಿಗೆ ಯಾನ್ ಬರ್ಪೆ. ಕರ್ಮದ ಮೂಲಕ ದಾದಾಪುಂಡು ಪಂಡ ನೇರವಾದ ಶಂಕರಾಚಾರ್ಯರಿಗೆ ಬುಕ್ಕ ಆ ಮಂಡನ ಮಿಶ್ರರಿಗೆ ವಾದ ಅಂಡತ್ತ ಆ ವಾದದ ದಾದ ಒಂಜಿ ವಿಚಾರ ಪಿದೈ ಬತ್ತಂಡ ಪಂಡ ನೇರ ಕರ್ಮಡದ ಮೋಕ್ಷ ಪ್ರಾಪ್ತಿ ಅಪುಜ್ಜಿ. ನಿಕ್ಲು ಕರ್ಮನ ಮಲ್ಪರ ಪಂಡ ಯಾನ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಜಾತ್ರೆಗೆ ಚಪ್ಪರ ಪಡಪೆ, ಯಾನ ಅಂಬಿ ಅಡಿಪೆ, ಯಾನ ಸ್ವಚ್ಛತೆದ ಜವಾಬ್ದಾರಿನ ಯಾನ ಮಲ್ಪೆ ಪಂಡ ಅವು ಕರ್ಮ. ಆ ಕರ್ಮದ ಮೂಲಕ ನೇರ ಮೋಕ್ಷ ಇಜ್ಜಿ ಪಂಡದು ವೈದಿಕ ಅಭಿಪ್ರಾಯ, ವೇದದ ಅಭಿಪ್ರಾಯ. ಕರ್ಮದಾದ ಮಲ್ಪುಂಡು ಪಂಡ ಕರ್ಮದ ಮೂಲಕ ಚಿತ್ತಶುದ್ಧಿ ಆಪುಂಡು. ಪಾಯಿಂಟ್ ಬಿ ನೋಟೆಡ್. ಕರ್ಮದ ಮೂಲಕ ಚಿತ್ತಶುದ್ಧಿ ಆಪುಂಡು. ಈ ಚಿತ್ತಶುದ್ಧಿ ಆಯರ ಬೊಡತೇ ಆಚರಣೆ ಪಂಪುನ ಉಪ್ಪುನ. ನಮ್ಮ ವೈದಿಕ ಆಚರಣೆಯನ್ನು ದಾಯಿಗ ಮಲ್ಪಡು ಪಂಡ ಚಿತ್ತಶುದ್ಧಿ ಆವಡು ಪಂಡದು. ಈ ಚಿತ್ತಶುದ್ಧಿ ಆವಡು ಪಂಡ ಈ ವೈದಿಕ ಸಂಸ್ಕಾರನ ಕೊರಡು. ವೈದಿಕ ಆಚರಣೆಡು ನಿತ್ಯ ಕರ್ಮ ಅಂದುಂಡು, ನೈಮಿತ್ತಿಕ ಕರ್ಮ ಅಂದುಂಡು, ಅವೇ ರೀತಿಡು ಕಾಮ್ಯ ಕರ್ಮ ಅಂದುಂಡು, ನಿಷಿದ್ಧ ಕರ್ಮ ಅಂದು ಬರ್ಪುಂಡು. ಒಂದು ಪೂರ ಶಾಸ್ತ್ರಡುಪ್ಪುನಂಚಿನ ಸಂಗತಿ. ನಿತ್ಯ ಕರ್ಮ ಪಂಡ ಒಂಜಾತ ಕರ್ಮ ಈ ಮಲ್ಪೊಡೆ ದಿನನಿತ್ಯ ಕಾಂಡೆ ಲಕ್ಕದ ಈ ಕರ್ಮನ ಮಲ್ಪೊಡವು ನಿತ್ಯ ಕರ್ಮ. ಈ ಕಾಂಡೆ ಲಕ್ಕದ ಮೀತ ಪೂರ ಈ ಬುಕ್ಕ ದೇವರನ ಕೋಣೆಗೆ ಪೋಡು, ದೇವರಿಗೆ ದೀಪನ ಬೆಳಗಾವಡು, ನಿನ್ನ ಜಾಲಡೆ ಬುಳೈನಂಚಿನ ಪೂನು ಪೂರ ಕೊಯ್ಯೊಂದು ಬತ್ತದ ಆ ದೇವರಿಗೆ ಅಲಂಕಾರ ಮಲ್ಪೊಡು, ಒಂಜಿ ಊದುಬತ್ತಿ ಒಂಜಿ ಧೂಪ ಪೊತ್ತಾದ ಓಡು. ಅವೇ ರೀತಿಡ್ ಒಂಜಿ 5 ನಿಮಿಷ ಈ ದೇವರೇನ ನಾಮಸ್ಮರಣೆ ಮಲ್ಪೊಡು. ನಿಕ್ ಈ ಮಂತ್ರ ಅನುಷ್ಠಾನ ಮಲ್ಪೊಡು. ಇತ್ತೆ ಪುರೋಹಿತರನ ಫ್ಯಾಮಿಲಿಡ್ ಎಂಕ್ಲು ಗಾಯತ್ರಿ ಮಂತ್ರನ ಅನುಷ್ಠಾನ ಮಲ್ಪುವ. ಅವೇ ರೀತಿಡ್ ಮಂತ್ರ ಪಂಡ ಗುರುಕ್ಲು ಕೊರ್ಪುನ ಮಂತ್ರನ ನಮ ಜಪ ಮಲ್ಪೊಲಿ. ಇಜ್ಜಿ ಪಂಡ ದೇವರೇನ ಪುದರೇ ಒಂಜಿ ಮಂತ್ರ ಅಂದ ಲೆಕ್ಕ. ನಮ್ಮ ಶಾಸ್ತ್ರಡ್ ವೈದಿಕ ಶಾಸ್ತ್ರಡ್ ದೇವರೇನ ಪುದರ್ ಅವೇ ಮಂತ್ರ. ಯಾನು ಮಂತ್ರ ಕಲ್ತಿಜ್ಜಿ ಕೃಷ್ಣಣ್ಣ ಎಂಕ್ ಮಂತ್ರನ ಅನುಷ್ಠಾನ ಮಲ್ಪೊಡು ಒಂದುಂಡು, ಯಾನು ಮಂತ್ರನ ಜಪ ಮಲ್ಪೊಡು ಒಂದುಂಡು. ಅಂಡ ಎಂಕ್ ಮಂತ್ರ ಏರ್ಲ ಕೊರುತ್ತಿಜ್ಜೇರು, ಏರ್ಲ ಕಲ್ಪಾತಿಜ್ಜೇರು, ಅಥವಾ ಎಂಕ್ ಗೊತ್ತಿಜ್ಜಿ ಯಾನು ಕಲ್ತಿಜ್ಜಿ ದಾಲ ಟೆನ್ಷನ್ ಮಲ್ಪುನ ಬೊಡ್ಚಿ ರಾಮ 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 ಪಂಡದೇ ಜಪ ಮಲ್ಪೊಲಿ. ಒಂದೊಂಜಿ ಮಂತ್ರ ರಾಮ ರಾಮ ಎಂಬೆರಡಕ್ಷರ ಪ್ರೇಮಾದಿ ಸಲಹಿತ್ತು ಸುಜನರನ್ನು ಪಂಡದು ಭಜನೆಡು ನಮ್ಮ ಪಂಪ. ಎರಡಕ್ಷರ ಇಡೀ ಭಜನೆಲಾತ್. ಎರಡಕ್ಷರ ರಾಮ. ಆ ರಡ್ ಅಕ್ಷರ ಯಾರು ನಿನ್ನ ಜನ್ಮ ಉದ್ಧಾರ ಆವುಡುಂದಾಂಡ ಅದೇ ಯಾರು? ದುರ್ಗಾ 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 ಯಾರು? ಶಿವ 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 ಯಾರು? ವಾಲ್ಮೀಕಿಗೆ ಜ್ಞಾನೋದಯ ಮಲ್ತಿನಂಚಿನ ಮಂತ್ರ ರಾಮ ಮಂತ್ರ, ರಡ್ಡಕ್ಷರದ ಮಂತ್ರ. ಅಂಚ ದೇವರೇನ ಪುದರೇ ಮಂತ್ರ. ಆ ಮಂತ್ರನ ಅನುಷ್ಠಾನ ಮಲ್ಪೊಲಿ. ಇಂಚ ದೇವರೇನ ನಾಮಸ್ಮರಣೆ ಪ್ರತಿನಿತ್ಯ ಮಲ್ಪೊಡು. ಕಾಂಡೆ ಮಲ್ಪೊಡು ಸಂಧ್ಯಾಕಾಲ ಅನ್ನುಂಡು ವೈದಿಕ ಪರಂಪರೆ ಪಂಡ್ಪುಂಡು. ಸಂಧ್ಯಾಕಾಲ ಪಂಡ ಸೂರ್ಯೋದಯದ ಕಾಲ, ಸೂರ್ಯಾಸ್ತದ ಕಾಲ ಸಂಧಿಕಾಲ. ಈ ರಾತ್ರೆ ಕರಿತ್ ಬೊಲ್ಪಾಪುನಂಚಿನ ಪಗೆಲಾಪುನಂಚಿನ ಕಾಲ ಅವು ಸೂರ್ಯೋದಯದ ಕಾಲ, ಅವೊಂಜಿ ಸಂಧ್ಯಾಕಾಲ. ಬುಕ್ಕ ಬಯ್ಯದ ಪೊರ್ತು ಕಂತುನಂಚಿನ ಪೊರ್ತುದಾದ ಉಂಡ ಆ ಕಾಲ ಸೂರ್ಯಾಸ್ತದ ಕಾಲ, ಅವು ಸಂಧ್ಯಾಕಾಲ. ಆ ರಡ್ಡ ಕಾಲ ದೇವರೇನ ನಿತ್ಯ ಆರಾಧನೆಗೆ ನಿತ್ಯ ಕರ್ಮಗ ಭಾರಿ ವಿಶೇಷ. ಆ ಪೊರ್ತುಡೆ ನಮ್ಮ ಮಲ್ಪೊಡು ಐಜಿಂದ ಆ ಕಾಲಗು ಆತ ಒಂದು ಕೊರಡು ಒಂದಿಜ್ಜಿ ಟೆನ್ಷನ್ ಮಲ್ಪೊಡು ಒಂದಿಜ್ಜಿ ಅಂಡ ಮಲ್ಪೊಡು ಬಯ್ಯಗ ರಾತ್ರೆ ಬೊಲ್ಪುಗು ಮಲ್ಪೊಡು ಒಂದು ನಿತ್ಯ ಕರ್ಮ. ನಿತ್ಯ ಕರ್ಮ ಅಂಡ್ ಕುಡೊಂಜಿ ಉಂಡು ನೈಮಿತ್ತಿಕ ಕರ್ಮ. ನೈಮಿತ್ತಿಕ ಕರ್ಮ ಪಂಡ ಎಂಕ್ಲನೈಟ್
ಶ್ರಾದ್ದ ಅಂದು ಮಲ್ಪುವ. ಪೋಯಿನಕ್ಲಿಗೆ ನಮ್ಮ ಹಿರಿಯಾಕ್ಲಿನ ಆತ್ಮನ ದುಂಬುದಿ ಒಂದು ಶ್ರಾದ್ದ ಅಂದು ಮಲ್ಪುವ. ನಿಕ್ಲ ಮಲ್ಪರ್ ಮಾಂತೆರ್ಲ ಅಕ್ಲಕ್ಲಿನ ಪದ್ಧತಿಡ್ ಒಂಜಿ ವಾರ್ಷಿಕವಾದ ದೈವಗ ತಂಬಿಲ ಕೊರ್ಪುನಿ, ವಾರ್ಷಿಕವಾದ ಕುಲದೇವರಿಗೆ ಕಾಣಿಕೆ ಪಾಡುನಿ, ಒಂಜಿ ವೆಂಕಟರಮಣ ದೇವರಿಗೆ ಮುಡಿಪು ಶುದ್ಧ ಮಲ್ತದ ಕಾಣಿಕೆ ಪಾಡುನಿ, ಇಂಚ ಬೆತೆ ಬೇತೆ ಸಂಪ್ರದಾಯ ದೀಪಾವಳಿಗೆ ಅಗೆಲು ಪಾಡುನಿ, ಇಂಚ ಬೆತೆ ಬೇತೆ ಸಂಪ್ರದಾಯ ಉಂಡತ್ತೆ. ಆ ವಾರ್ಷಿಕವಾದ ಕೊರ್ಪುನಂಚಿನ ಆರಾಧನೆಗೆ ನೈಮಿತ್ತಿಕ ಕರ್ಮ ಅಂದು ಪುದರ್. ಪ್ರತಿನಿತ್ಯ ಆರಾಧನೆ ಮಲ್ಪೊಡಾಯಿನಂಚಿನ ಕರ್ಮಗೂ ನಿತ್ಯ ಕರ್ಮ ಅಂದು ಪುದರ್. ವಾರ್ಷಿಕವಾದ ಅಥವಾ ನಿಯಮ ಪ್ರಕಾರ ಒಂಜಿ ಸಂಕ್ರಾಂತಿಗೆ ವಾರ್ಷಿಕ ಅಂದೇತ್ ತಿಂಗಳುಗೊರಲಾವು ಅವು ನಿಯಮಬದ್ಧವಾದ ನಮ್ಮ ಪರಂಪರೆಡ್ ಬತ್ತಿಪ್ಪುಂಡು. ಸಂಕ್ರಾಂತಿಗೆ ಇಂಚ ಮಲ್ಪುನೆ, ಪುಣ್ಣಿಮೆ ದಿನತ್ತಾನಿಂಚ ಮಲ್ಪುನೆ, ನವರಾತ್ರಿದ ಒವ್ವೇ ಒಂಜಿ ಕಾಲ, ಆ ಕಾಲ ನಿರ್ಣಯ ಅಂದುಂಡು ನಮ್ಮ ಪರಂಪರೆಡ್. ನಮ್ಮ ಅಜ್ಜೇರ್ನಕ್ಲಿನ ಕಾಲೋಡ್ದು ಎಂಚ ನಡತ್ತುಂಡು ಬತ್ತಂಡು ಆ ಪ್ರಕಾರ ನಮ್ಮ ಆ ದಿನ ಮಲ್ತಂಡ ನಾಗರ ಪಂಚಮಿತ ದಿನತ್ತಾನಿ ನಾಗಾರಾಧನೆ ಮಲ್ಪುವ ಒಂದು ನೈಮಿತ್ತಿಕ ಕರ್ಮ. ಅವು ನಿತ್ಯ ಕರ್ಮ ಆತ್. ನಿತ್ಯೊಲ ನಮ್ಮ ದೇವರಿಗೆ ನಾಗದೇವರಿಗೆ ಪೇರದ ಅಭಿಷೇಕ ಮಲ್ಪೂಜ್ಯ ನಮ್ಮ ನೈಮಿತ್ತಿಕ ಕರ್ಮ. ಅವು ನಿತ್ಯ ಕರ್ಮ ಬೇತೆ, ನೈಮಿತ್ತಿಕ ಕರ್ಮ ಬೇತೆ. ಅವೇ ರೀತಿಡ್ ಮೂಜಿನೆದವು ಕಾಮ್ಯಕರ್ಮ. ಕಾಮ್ಯಕರ್ಮ ಪಂಡ ಕಾಮನೆಗೆ ಅನುಗುಣವಾದ ನಿತ್ಯ ಕರ್ಮ ಮಲ್ಪೊಡೆ ಐನು ಬುಡಿಯರ ಬಲ್ಲಿ ನಮ್ಮ ಚಿತ್ತಶುದ್ಧಿ ಆವಡು ಪಂಡ. ಚಿತ್ತಶುದ್ಧಿ ಆಯಿ ಬುಕ್ಕ ಆ ಚಿತ್ತೊಟೆ ದೇವರಿನ ಸಾಕ್ಷಾತ್ಕಾರ ಆಪುನಿ, ಆ ಚಿತ್ತೊಟೆ ಜ್ಞಾನ ಪ್ರಾಪ್ತಿ ಆಪುನಿ. ಜ್ಞಾನ ಪ್ರಾಪ್ತಿ ಆಂಡಂದ ಅಂಡ ಮೋಕ್ಷ ಶತಸಿದ್ಧ ಅಂದ ಲೆಕ್ಕ. ಮೋಕ್ಷ ತಿಕ್ಕೊಡು ಪಂಡ ಜ್ಞಾನ ತಿಕ್ಕೊಡು, ಜ್ಞಾನ ಓಲು ತಿಕ್ಕೊಂಡು ಪಂಡ ಶುದ್ಧವಾಯಿನಂಚಿನ ಚಿತ್ತೊಡು ತಿಕ್ಕೊಂಡು ಆಯ್ನೆಡ್ದ ಅವರ ಚಿತ್ತಶುದ್ಧಿ ಆವಡು ಉಂಡಾಂಡ ನಿತ್ಯ ಕರ್ಮ ಮಲ್ಪೊಡು, ನೈಮಿತ್ತಿಕ ಕರ್ಮ ಮಲ್ಪೊಡು. ಮೂಜಿನೆದವು ಕಾಮ್ಯ ಕರ್ಮ. ಒಂದು ಅಕ್ಲಕ್ಲೇನ ಸ್ವಾತಂತ್ರ್ಯ. ಕಾಮನೆ ಪಂಡ ಆಸೆ ಎಂಕೊಂಜಿ ಒಂಜಿ ವ್ಯವಹಾರಗ ಪಿದಾಡು ಉಂಡುಳ್ಳೆ ಆ ವ್ಯವಹಾರಡು ಜಯ ತಿಕ್ಕೊಡು. ರಾಜಕೀಯದ ಯಾನ ಎಂಟ್ರಿ ಪಡೆಯುವುದು ಐಕ ದೈವಾನುಗ್ರಹ ಆವಡು. ಯಾನ ಒವೇ ರೀತಿದ ಒಂಜಿ ಹೊಸ ಸಾದಿಡು ಯಾನ ಪೋಡುಂದುಳ್ಳೆ ಅಲ್ಪ ಯಾನ ಎನ್ನ ಏಮನು ಯಾನ್ ರೀಚ್ ಆವಡು ಐಕ್ ದೇವೇರ್ನ ಅನುಗ್ರಹ ಬರೋಡು. ಅಥವಾ ಎನ್ನ ದಾರಿದ್ರ್ಯ ನಿವಾರಣೆ ಆವಡು, ಎನ್ನ ಬಡತನ ಎನ್ನ ಸಾಲ ಪೂರ ನಿವಾರಣೆ ಆವಡು, ಐಕೊಂಜಿ ಪರಿಹಾರ ತಿಕ್ಕೊಡು, ಸಂಪತ್ತು ಪ್ರಾಪ್ತಿ ಆವಡು ಪಂಡ ಒಂಜಿ ಆಸೆನ ದೀವೊಂದು ಮಲ್ಪುನಂಚಿನ ಕರ್ಮಗು ಕಾಮ್ಯ ಕರ್ಮ ಅಂದ ಪುದರ್. ಜೋಯ್ಸೆರ್ನಾಡಿಗೆ ಪೊಪ್ಪ ಜೋಯ್ಸೆರ್ ನಮ್ಮ ಜಾತಕನ ತೂದು ಅಥವಾ ಗ್ರಹ ಕುಂಡಲಿನ ತಿರ್ಗಾತ್ ಆ ಗ್ರಹದ ಸೂಚನೆ ದಾದ ಉಂಡು. ವರಾಹ ಮಿಹಿರ ಇತ್ಯಾದಿ ಮಲ್ಲ ಋಷಿ ಮುನಿಕ್ಲು ಕೊರ್ನಂಚಿನ ಶಾಸ್ತ್ರವು. ಆ ಶಾಸ್ತ್ರಡ್ ಒಂಜಿ ಕುಂಡಲಿನ ತಿರ್ಗಾತನಾಗ ಎಂಚ ಲಗ್ನಡು ಬತ್ತಂಡು ಅಂಚ ಪೂರ ಒಂಜಿ ಐಕೊಂಜಿ ಟೆಕ್ನಿಕಲ್ ವರ್ಡಿಂಗ್ಸ್ ನಿಕ್ಲೆ ಗೊತ್ತಿಪ್ಪು. ಆ ಪ್ರಕಾರ ಒಂಜಿ ಬತ್ತಂಡಂದಾಂಡ ಸೂಚನೆ ಬತ್ತಂಡಂದಾಂಡ ಫಲದಾದ ಪಂಡ್ ಜೋಯಿಸೆರ್ ಕಿಸೆಡ್ದ ಪಣಿಯರ ಪೂಜಿ ಅವು ವೈದಿಕ ವಿರುದ್ಧ ಕಿಸೆಡ್ದ ಪಣಿಯರ ಇಜ್ಜಿ ಐನ ಕಲ್ತನಾರಾವಡು ಬುಕ್ಕ ಅಕ್ಲೆಗೊಂಜಿ ಅನುಷ್ಠಾನದ ಬಲ ಉಪ್ಪೊಡು ಅಕ್ಲು ನಿತ್ಯ ಆರಾಧನೆಯನ್ನು ಮಲ್ಪೊಡು ಆಪುಂಡು. ಗ್ರಹ ನವಗ್ರಹ ಆರಾಧಕರು ಅವಡಾಪುಂಡು ಅಕ್ಲಿನ ಬಾಯಿಡ್ದು ಅವು ಬರೋಡು ಸೂಚನೆ. ಆ ಸೂಚನೆಗೆ ಒಂಜಿ ಶ್ಲೋಕ ಅಂದುಂಡು. ವರಾಹ ಮಿಹಿರ ಆಚಾರ್ಯ ಇತ್ಯಾದಿ ಋಷಿ ಮುನಿಕ್ಲು ಇಂಚ ಗ್ರಹ ಕುಂಡಲಿನ ಇಂಚ ತಿರ್ಗಾತನಾಗ ದಾದ ಸೂಚನೆ ಬತ್ತಂಡು ಐಕೊಂಜಿ ಶ್ಲೋಕ ಅಂದ ಸಂಸ್ಕೃತ ಉಂಡು. ಆ ಶ್ಲೋಕನ ಪಂಡದ ಶ್ಲೋಕದ ಅರ್ಥನ ಪಂಡ ಮಾತ್ರ ಜ್ಯೋತಿಷ್ಯ ಗೊತ್ತಂಡ. ಯಾನ ಪಣ್ಪುನದಾಯ್ತು ಪಂಡ ಕಿಸೆಡ್ದು ಪಣ್ಪುನವು ಜ್ಯೋತಿಷ್ಯ ಅತ್ ಶ್ಲೋಕದ ಅರ್ಥನ ಪಣೋಡು ಅವು ಮಾತ್ರ ಜ್ಯೋತಿಷ್ಯ. ಬೇತೆ ಆ ಶ್ಲೋಕಡ್ ಇಜ್ಜಾಂತಿನ ಸಂಗತಿನ ಪಂಡಾವು ಜ್ಯೋತಿಷ್ಯತ್ ಅವು ಕಪಟಾಪುಂಡು. ನಮಕ್ ಜನಕ್ಲೇ ಗೊತ್ತಿಪ್ಪುಜಿ ಜ್ಯೋತಿಷ್ಯವವು ಕಪಟವವು ಪಂಡದ ಅಕ್ಲು ಕಲ್ತದೇರ ಜ್ಯೋತಿಷನು ಅಧ್ಯಯನ ಜ್ಯೋತಿಷ್ಯ ಪಂಪುನವು
ಮಲ್ಲ ಶಾಸ್ತ್ರವು ಆ ಶಾಸ್ತ್ರಾಧ್ಯಯನ ನಿರತ ಜ್ಯೋತಿಷ್ಯರದಾದ ಉಳ್ಳೇರ ಅಕ್ಲಿಗೆ ಒಂದು ಶ್ಲೋಕ ಬರ್ಪುಂಡು ಆ ಗ್ರಹ ಕುಂಡಲಿತಿನ ತಿರ್ಗಾತನಾಗ ಓ ಆ ಸೂಚನೆ ಬತ್ತಂಡ ಒಂದು ಶ್ಲೋಕ ನೆಂಪಾವುಡು ಅಕ್ಲಿಗೆ ಆ ಶ್ಲೋಕದ ಅರ್ಥನ ಪಣ್ಪೇರು ಆ ಶ್ಲೋಕದ ಅರ್ಥಡು ಪುಂಡು ನಮ್ಮ ಕಾಮನೆಗೆ ದಾದ ಪೂಜೆನು ಮಲ್ಪೊಡು ವಾ ಯಜ್ಞನು ಮಲ್ಪೊಡು ವಾ ರೀತಿ ಆರಾಧನೆ ಮಲ್ಪೊಡು ಅಕ್ಲ ಪಂಡಿ ಪ್ರಕಾರ ನಮ ಆರಾಧನೆನ ಮಲ್ತಾಂದಾಂಡ ಐಟ್ ನಮಕ್ ಜಯ ತಿಕ್ಕೊಂಡು ಅಥವಾ ಜ್ಯೋತಿಷ್ಯ ಮಾರ್ಗದ ಮೂಲಕನೇ ಪೋಡುಂದಿಜ್ಜಿ ನಮಕ್ಕೊಂಜಿ ಪ್ರೇರಣೆ ತಿಕ್ಕೊಂಡು ನಮ್ಮ ಇಂಚ ಮಲ್ತಂಡ ಇಂಚ ಆಪುಂಡು ಒಂಜಿ ಇಲ್ಲಡ್ ಶಾಂತಿ ನೆಮ್ಮದಿ ತಿಕ್ಕೊಡುಂದಾಂಡ ವರ್ಷಗೊರ ಸತ್ಯನಾರಾಯಣ ಪೂಜೆ ಮಲ್ಪೊಡು ಒಂಜಿ ಕಂಡಣಿ ಬುಡೆದಿ ನಡುಟ್ಟು ವೈಮನಸ್ಸುಂಡು ಜಗಳ ಉಂಡು ಕಂಡಣಿ ಬುಡೆತಿ ಆ ದಾಂಪತ್ಯ ಪ್ರೀತಿ ವಿಶ್ವಾಸಡು ಪೋವಡು ಪಂಡ ಒಂಜಿ ಸತ್ಯನಾರಾಯಣ ಪೂಜೆ ಮಲ್ತಾಂದಾಂಡ ಐಕ್ ಫಲ ಉಂಡು ಆ ಪ್ರೀತಿ ವಿಶ್ವಾಸ ಡೆವಲಪ್ ಆಪುಂಡು ಒಂಜಿ ಇಲ್ಲದ ಉಲ ಅಕ್ಲಿನ ಇಲ್ಲಡ ಶಾಂತಿ ತಿಕ್ಕೊಂಡು ನೆಮ್ಮದಿ ತಿಕ್ಕೊಂಡು ಜಗಳ ಪೂರ ಮಲ್ಪ್ಯರ ಮನಸ್ಸು ಬರ್ಪುಜ್ಜಿ ಇತ್ಯಾದಿ ಆ ಶಾಸ್ತ್ರದ ಫಲ ಉಂಡು ಐನ ಮಲ್ತಂಡ ಕಾಮ್ಯ ಕರ್ಮ ಬುಕ್ಕೊಂಜಿ ಕರ್ಮನು ಪಂಡದು ಯಾನು ಈ ಎಪಿಸೋಡನ್ನು ಉಂತಾಪೆ ನಿಷಿದ್ಧ ಕರ್ಮ ಪಂಡ ನಿಕ್ಲಿಗೆ ಅರ್ಥ ಪುಂಡು ನೆನು ಮಲ್ಪಿಯರ ಬಲ್ಲಿ ಒಂಜಾತು ವಿಷಯನ ಮಲ್ಪಿಯರ ಬಲ್ಲಿ ಒಂಜಿ ಅಮಾವಾಸ್ಯದ ದಿನತ್ತಾನಿ ಮದಿಮೆ ಮಲ್ಪಿಯರ ಪೂಜಿ ಅಮಾವಾಸ್ಯದ ದಿನತ್ತಾನಿ ಇಲ್ಲೊಕ್ಕೆಲು ಎಂಕ್ಲು ಮಲ್ಪುವ ಎಂಕ್ಲು ಪೂಜೆ ಮಲ್ಪುವ ಪಂಡ ಅವು ಆ ಪೂಜಿ ಅವು ಶಾಸ್ತ್ರಡುಂಡು ಶಾಸ್ತ್ರ ಎಂಚ ಮಾರ್ಗದರ್ಶನ ಕೊರಪುಂಡು ಆ ಪ್ರಕಾರ ಮಾತ್ರ ಮಲ್ಪೋಡು ಯಾನು ಎಕಡೆ ಪಂಡೆ ಪುರೋಹಿತರ್ನಕ್ಲಿಗೆ ಎಂಚ ಇಷ್ಟ ಪುಂಡು ಎಂಚ ಒಂಜಿ ಮನಸ್ಸಿಗೆ ಬರ್ಪುಂಡು ಅಂಚ ಮಲ್ತಂಡ ಆ ಪೂಜ್ಯವು ಅವು ಕರ್ಮ ಅತ್ತು ಕರ್ಮಾನುಷ್ಠಾನದ ಒಂಜಿ ಪರಿಧಿ ಅತ್ತು ಶಾಸ್ತ್ರ ಎಂಚ ತಿರಿಪಾಂಡ ಅವೇ ಪ್ರಕಾರ ಮಲ್ಪೊಡು ಶಾಸ್ತ್ರ ವಿರುದ್ಧವಾಯಿನಂಚಿನ ಸಂಗತಿನ ಆ ಕರ್ಮನ ಮಲ್ಪಿಯರ ಬಲ್ಲಿ ಐಕ ನಿಷಿದ್ಧ ಕರ್ಮ ಅಂದು ಪುದರ್ ಈ ರೀತಿಡ ನಿತ್ಯ ಕರ್ಮನ ನೈಮಿತ್ತಿಕ ಕರ್ಮನ ಕಾಮ್ಯ ಕರ್ಮನ ನಿಷಿದ್ಧ ಕರ್ಮನ ನಮ ಉಡಲಡದಿವೊಂದು ಐನ ಅನುಷ್ಠಾನ ಮಲ್ತಾಂದಾಂಡ ನಮಕ್ ಮನಸ್ಸು ಶುದ್ಧಾಪುಂಡು ಚಿತ್ತ ಶುದ್ಧಾಪುಂಡು ನಮ ಕಡೆ ಕೊಂಚಿ ಪ್ರಾರ್ಥನೆ ಮಲ್ಪುವ ಪೂಜೆ ಪೂರ ಆಯ್ಬುಕ್ಕ ಮಂಗಳಾರತಿ ಆಯ್ಬುಕ್ಕ ಅಥವಾ ಹೋಮದ ಪೂರ್ಣಾಹುತಿ ಆಯ್ಬುಕ್ಕ ಪ್ರಾರ್ಥನೆ ಮಲ್ಪುವ ಅಥವಾ ನಿಕ್ಲು ಪೂರ ಒಂಜಿ ಪ್ರಾರ್ಥನೆ ಮಲ್ಪುಲೆ ಕೃಷ್ಣಣ್ಣ ಪಂಡದು ಎನಡ ಪಂಡ್ಪಾರ ಪುರೋಹಿತರ ನಕ್ಲೆಡ ಪಂಡ್ಪಾರ ನಿಕ್ಲೆಗ ಪೂಜೆ ಪ್ರಾರ್ಥನೆ ಮಲ್ಪಿಯರ ಪ್ರಾರ್ಥನೆನ ಕಲ್ತನಾಯಿಗ ಏರು ಪೋಡಂಡಲ ಪ್ರಾರ್ಥನೆ ಮಲ್ಪುಲಿ ಎತ್ತ ಆಂಡ ನಮಕ್ ತೃಪ್ತಿಯ ಪೂಜಿ ಏರು ನಿತ್ಯ ದೇವರನ್ನು ಉಪಾಸನೆ ಮಲ್ಪುಯರ ಅಕ್ಲು ಪ್ರಾರ್ಥನೆ ಮಲ್ತೇರಂದಾಂಡ ನಮಕ್ ಮನಸ್ಸಿಗೆ ಒಂಜಿ ಧೈರ್ಯ ಬರ್ಪುಂಡು ದಾಯಿಗೆ ಪಂಡ ನಮ್ಮ ನಂಬಿಕೆ ಏರು ದಿನ ನಿತ್ಯ ಪೂಜೆನ ಮಲ್ಪೇರ ದೇವರಿನ ದೈವ ದೇವರಿನ ಚಾಕರಿನ ಮಲ್ಪೇರ ಅಕ್ಲು ಅಕ್ಲಿನ ಮನಸ್ಸು ಶುದ್ಧ ಉಪ್ಪುಂಡು ಮನಸ್ಸು ಶುದ್ಧ ಇತ್ತದ ಮಲ್ತಿನಂಚಿನ ಪ್ರಾರ್ಥನೆ ಬೇಕ ಫಲ ಕೊರ್ಪುಂಡು ಪಂಡದು ನಮ್ಮ ನಂಬುವ ಈ ನಂಬಿಕೆಗೆ ಏನು ಪಂಡಿನಿ ಚಿತ್ತ ಶುದ್ಧಿ ಪೂಜೆನ ಮಲ್ತಾಂದಾಂಡ ಒಂಜಿ ದೇವರೇನ ನಾಮಸ್ಮರಣೆನ ಮಲ್ತಾಂದಾಂಡ ಒಂಜಿ ದೇವಸ್ಥಾನಗ ಯಾತ್ರೆ ನಮ ಪೋಯಾಂದಾಂಡ ಮನಸ್ಸು ಶುದ್ಧ ಆಪುಂಡು ದೇವ ಮಂದಿರ ಭಜನೆ ಪೂಜೆ ಪ್ರಸಾದಗಳು ಜೀವನದಲಂಕಾರ ಮನಸ್ಸಿನುದ್ಧಾರ ಭಾವವಂ ಕ್ಷುಲ್ಲ ಜಗದಿಂ ಬಿಡಿಸಿ ಮೇಲೊಯ್ಯುವುದಾವುದ ದೊಡಮೊಳಿತು ಮಂಕುತಿಮ್ಮ ಈ ಮನಸ್ಸನ್ನು ಹಿಮಾಲಯೋಡದು ಎತ್ತರೊಡು ದೀಪುಂಡು ಆ ಕರ್ಮ ಪಂಪುನವು ಆಯ್ನ ಐಕೋಸ್ಕರ ಕರ್ಮನ ಬುಡಿಯರ ಬಲ್ಲಿ ಬಂಧುಲೆ ನಿತ್ಯ ಕರ್ಮನ ಮಲ್ಪೊಡು ನೈಮಿತ್ತಿಕ ಕರ್ಮನ ಮಲ್ಪೊಡು ಅವೇ ರೀತಿಡು ಬೋಡಾಪುನ ಕಾಲೊಡು ಕಾಮ್ಯ ಕರ್ಮದ ಮೂಲಕ ನಿಷಿದ್ಧ ಕರ್ಮನ ಬುಡುದು ಐನ ಮಲ್ಪ ಅಂದೆ ನಮ್ಮ ಯೋಗ್ಯವಾಯಿನಂಚಿನ ಬದುಕನ ನಡಪಾಯ ಅಂದಾಂಡ ನಮ್ಮ ಬದುಕು ಬಂಗಾರ ಆಪುಂಡು ಪಂಡದ ವೈದಿಕ ಶಾಸ್ತ್ರದ ಸ್ಪಷ್ಟ ಮಾರ್ಗದರ್ಶನ ಒಂದು ದಾದಾ ಪಂಡದ ನಾಣ ಏಪ ಸಾಧ್ಯನ ಅಪ್ಪಗ ಯಾನ್ ಪಾತೆರ್ಪೆ ಅಥವಾ ನಿಕ್ಲು ಓದುಲೆ ಎಡೆಡ್ಡೆ ಒಂಜಿ ಪುಸ್ತಕನ ಸದ್ಗ್ರಂಥ ಪಠನ ಎಡ್ಡೆ ಅಭ್ಯಾಸ ನಮ್ಮ ಸನಾತನ ಧರ್ಮ ಏಪ ಒರಿಪುಂಡು ಪಂಡ ನಮ ಲಡೈ ಮಲ್ತಂಡ ಧರ್ಮ ಒರಿಪುಜಿ ಬಂಧುಲೆ ನಮ
ಧರ್ಮೋ ರಕ್ಷತಿ ರಕ್ಷಿತ ಧರ್ಮನ ನಮ್ಮ ಪಾಲನೆ ಮಲ್ತಾಂದಾಂಡ ನಮ್ಮ ಧರ್ಮ ಒರಿಪುಂಡು ನಮ್ಮ ಧರ್ಮನ ನಮ್ಮ ಪಾಲನೆ ಮಲ್ಪೋಡು ಧರ್ಮನ ಪಾಲನೆ ಮಲ್ಪೋಡು ಅಂದಾಂಡ ಆ ಧರ್ಮದ ಸಂಗತಿ ದಾದ ಅಂದು ಗೊತ್ತಾವಡು ಧರ್ಮದ ಸಂಗತಿ ಎಂಚ ಗೊತ್ತಾಪುಂಡು ಪಂಡ ಆ ಧರ್ಮದ ಆಧಾರ ಗ್ರಂಥ ವೇದ ಉಪನಿಷತ್ತು ಬ್ರಹ್ಮಸೂತ್ರ ಭಗವದ್ಗೀತೆ ರಾಮಾಯಣ ಮಹಾಭಾರತ ಇತ್ಯಾದಿ ಶಾಸ್ತ್ರ ಗ್ರಂಥೊಲೆಡು ಪೂರ ತಿಕ್ಕೊಂಡವು ಐನು ಓದೊಂದು ನಮ ಬದುಕನ ಉದ್ಧಾರ ಮಲ್ಪುನ ಸಾದಿಡು ನಮ ಆ ಪುಣ್ಯ ಕಾರ್ಯಡು ತೊಡಗಿಸಾವನೋಡು ದೇವೇರೈಕ್ ಪ್ರೇರಣೆ ಕೊರಾಡು ಪಂಡದ ಭಕ್ತಿಪೂರ್ವಕವಾದ ನಟ್ಟೊಂದು ಯಾನೆನ್ನ ಪಾತಿರನ ಎನ್ನ ಇಷ್ಟ ದೇವೇರನ ಪಾದೊಲೆಗೆ ಸಮರ್ಪಣೆ ಮಲ್ಪುವೆ ನಮಸ್ತೆ.